ಆಮೇಲೆ ಅಮಾವಾಸ್ಯದ ರಾತ್ರಿಗೆ ಪೋಂದುಲ್ಲ ಅಮಾವಾಸ್ಯೆಗೆ ತಾನೆ ರಾತ್ರಿ ಗಾಡಿ ಬಂದು ಗುರ್ನೆ ಡ್ರೆಸ್ ಜಂದೆ ಪೋಂದು ಕೊನೊಂದಿತ್ತೆರಿಗೆ ದುಂಬದ ಕಾಲಡು ಪುರ ಆಟಿಡು ಮಸ್ತ್ ಬಂಗ ಇತ್ತನಿಗೆ ಮೇಸ್ತ್ರಿ ನಟ್ರಿಗೆ ಓಡು ಬಂಡ ಏತ್ ಬಂಗ ಬಂಡ ಐತ ಒಂಜಿ ಪೊಯ್ಯ ಕಲ್ಲಿಜ್ಜಂದೆ ಕೆಸರಡೊಂಜಿ ದಿನ ಆಟಿಡೊಂಜಿ ದಿನ ಆಟಿದ ಕೂಟ ಆಟಿದ ಲೇಸು ಗಮ್ಮತ್ತು ಅವು ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಎಂಚಲ್ಲರು ಮತ್ತೆಲ್ಲ ಆಮೇಲೆ ಅಮಾವಾಸ್ಯದ ರಾತ್ರಿಗೆ ಪೋಂದುಲ್ಲ ಅಮಾವಾಸ್ಯೆಗೆ ತಾನೆ ರಾತ್ರಿ ಗಾಡಿ ಬಂದು ಗುರ್ನೆ ಕಪ್ಪೆ ಮಾತೆರೆಗಳ ಆಟಿದ ಅಮಾವಾಸ್ಯದ ಉಡಲ್ದಿಂಜಿನ ಸೊಲ್ಮೆಲು ನಮ್ಮ ಆಟಿದ ಅಮಾವಾಸ್ಯೆಗೆ ಒಂಜಿ ಕಷಾಯ ಪರ್ಪಿನ ಒಂಜಿ ಕ್ರಮ ಉಂಡು ನಮ್ಮ ಈ ತುಳುನಾಡು ಪುಲ್ಯಕೊಳ ಜಾವಾಗಲು ಅಕ್ಕದು ಬುಧ ಕಾಲಡು ಡ್ರೆಸ್ ಜಂದೆ ಪೋಂದು ಕೊನೊಂದಿತ್ತೆರಿಗೆ ಪಂಡ ಪಾಲೆದ ಗೆತ್ತೇನು ಸೊ ಇತ್ತೆ ಎಲ್ಲ ಡ್ರೆಸ್ ಜಂದೆ ಪೋಪುಜೇರು ಪೋಂಡ ಕಲ್ಲಡು ಹಾಕ್ಯಾರ ಎಲ್ಲ ದುಂಬು ಪುರ ಪೋನಿತ್ತೆರಿಗೆ ಇತ್ತೆ ಕಾಂಡೆ ಬೋಲ್ಪೂಲ್ ಹಾಕದು ಅವು ಏನ ನಿಕಲ ನಮ್ಮ ಕತ್ತೆಡು ಪೂರ ದೆಪ್ಪುನತ್ತು ಕೆತ್ತೇನು ಕಲ್ಲುಡು ಕಪ್ಪು ಕಲ್ಲು ಬಂದ ಪಾದೆ ಕಲ್ಲದ ತುಂಡು ಪೇಸಿಪ್ನತ ಹೈಟ್ ಕೆತ್ತದು ದೆಪ್ಪೊಡಿಗೆ ಕರ್ಬದಾಗಿರ ಬಲ್ಲಿಗೆ ಇಲ್ಲಲ್ಲಿ ಕೊಣತ್ತದ ಲಂಚನೆ ನಮ್ಮ ಕಡೆಪಿ ಕಲ್ಲುಡು ಕಡೆದು ಐಕ್ ಒಂಜಿ ಬೊಳ್ಳು ಕಲ್ಲದ ಒಗರ್ನದಿಯರ್ನ ಬಲ್ಲು ಕಲ್ಲದ ಬೆಚ್ಚಕಂತದ ಪಾಡ್ರುಂಡು ಸೊ ಪೂರ ಪಾಡ್ದ ಆಯ್ ಬೊಕ್ಕ ಅವೇನು ದೆತ್ತ ನೋಡು ಪಂಡ ಜಾಸ್ತಿ ಪರಿಯರ ಉಂಡು ಜಾಸ್ತಿ ಪರಿಯರ್ಲ ಬಲ್ಲಿ ದಯ ಪಂಡ ಅವು ಹೀಟ್ ಸೊ ಐಕೋಸ್ಕರ ಒಂಜಿ ಅವು ಪರ್ದ ಆಯ್ ಬೊಕ್ಕ ಒಂಜಿ ಐಕೊಂಜಿ ಮರ್ದು ಪಿರ ಉಂಡು ಅವೇ ಮರ್ದು ಅವು ಆಯ್ ಬೊಕ್ಕ ಅವು ಹೀಟ್ ಆಪನೆಗೋಸ್ಕರ ಮೆತ್ತದ ಗಂಜಿ ಮಂತದ್ದು ಉಣ್ಪುನೊಂಜಿ ಕ್ರಮ ಉಂಡು ಸೊ ಇತ್ತ ಮನ್ಪೇರು ಕೆಲ ಕೊಡ್ಡು ಮಲ್ಪುಜೇರು ಹಣ ಪಾಳೆದ ಕೆತ್ತ ಸಾಧಾರಣ ತುಳುನಾಡು ಮಸ್ತ್ ಬಣ್ಣ ಮಾತೆಲ್ಲ ಪರ್ಪೇರು ಎನ್ನ ಲೆಕ್ಕಡು ಕೈಪೇದ ಕಷಾಯ ಅಂಚ ಮಾತೆರೆಗಳ ಆಟಿದ ಪರ್ಬದ ಆಟಿದ ಅಮಾವಾಸ್ಯದ ಸೊಲ್ಮೆಲು ಅಂಚನೆ ನಾನು ಆಟಿಡು ದುಂಬದ ಕಾಲಡು ಪುರ ಆಟಿಡು ಮಸ್ತ್ ಬಂಗ ಇತ್ತನಿಗೆ ಇತ್ತ ಆತು ಬಂಗ ಇಜ್ಜಿ ಪಂಡ ದುಂಬು ಪುರ ಬೇಳೆಜ್ಜಾಂಡು ಬೊಕ ಈ ಮರಿಯಲಡು ಆಟಿಡು ದುಂಬು ಪಿರಿ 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 ಬರ್ಸಗೆ ಬೇಳೆ ಪುರ ಇಪ್ಪುಜಿ ದುಂಬದ ಕಾಲಡು ಪುರ ಭಾರಿ ಬಂಗಕ್ಕೆ ಪನ್ಪೇರು ಎರಡು ಬಾರಿ ಬಂಗ ಇತ್ತು ನಂಚ ಅದಿತ್ತಲ್ಲ ಕೆಲವರಿಗೆ ಇತ್ತೆಲ್ಲ ಮಸ್ತ್ ಬಂಗ ಉಂಡು ಆಟಿ ಬಂಡ ದಯ ಬಂಡ ಇತ್ತಲ್ಲ ಐತೆ ನಮ್ಮ ಇತ್ತೇನೆ ಈ ಪಿರಿ ಪಿರಿ ಬರ್ಸ ಎಂಚಾಪನ ಬಂಡ ಇಲ್ಲಾರ್ದು ಪಿದೇ ಬರ ಬಿಡ್ಪುಜಿ ಈ ಬೇಲೆಜ್ಜನ್ನಕ್ಲು ಬೇಲೆಜ್ಜಂದು ಇಲ್ಲಲೇ ಕುಲ್ಲುನ ಪರಿಸ್ಥಿತಿ ಬೈದರು ಒಂಜಿ ಮೈಟ್ ಪನ್ನೋಡಂಡ ಈ ಇತ್ತದ ಇಲ್ಲದ ಪಿರ ಬೇಲೆ ಮನ್ಪನಕ್ಲಿಗೆ ಪಂಡ ಕಾಂಟ್ರಾಕ್ಟ್ ನಕ್ಲಿಗೆ ಅವಡು ಅತ್ತಂಡ ಒಂಜಿ ಮೇಸ್ತ್ರಿ ನಕ್ಲಿಗೆ ಅವಡು ಪಂಡ ಏತ್ ಬಂಗ ಬಂಡ ಇತ್ತ ಒಂಜಿ ಪೊಯ್ಯ ಕಲ್ಲಿಜ್ಜಂತೆ ಅವು ಒಂಜಿ ಮೈಟ್ ಬಂಗ ಒಕ್ಕೊಂಜಿ ಇತ್ತ ಮರಿಯಲ ಇಲ್ಲದ ಬೇಲೆ ಇಪ್ಪುಜಿ ಕಾಯ್ತು ಕಾಸು ಲೆಪ್ಪುಜಿ ಅಂತ ಅದು ಐಕೋಸ್ಕರ ಆಟಿದ ತಿಂಗಳು ಬಾರಿ ಬಂಗದ ತಿಂಗಳು ಒಂದು 3 ದಿಂಚೊಂಜಿ 11 ಬೈದು ನಂಜಿ ಪಾತೆರ ಅವಿತ್ತೆಲ್ಲ ಅಂಚನೆ ಉಂಡು ಕೆಲವರಿಗೆ ನಡಪುನು ಕೆಲವೆರ್ನ ಉದ್ಯೋಗ ಇತ್ತ ದುಂಬುದಲ್ಲ ಕೆಜ್ಜಿ ಉದ್ಯೋಗ ಪುರ ಬದಲಾತಂಡು ದುಂಬು ಪುರ ನಟ್ಟಿ ಬೇಳೆ ಕಳಿಮೂರ್ನ ಅವು ಒಂದು ಸಾಧಾರಣ ಇಲ್ಲ ವ್ಯವಸಾಯದ ಅಂಚಿನ ಐಕ್ ಸಂಬಂಧಪಟ್ಟಿನೇ ಬೇಳೆ ಇತ್ತನು ಇತ್ತೆ ಪೂರೆಲ್ಲ ವ್ಯವಸಾಯನೇ ಊರ್ಲೇರು ದಿಜ್ಜಿ ಪೂರ IT ಕಂಪನಿ ಇಟ್ಲೊಲ್ಲೇರು ಅತನ ಬೇತೆ ಎಕ್ಸ್ಟ್ರಾ ಬೇತೆ ವೃತ್ತಿದ ಪಂಡ ಒಂಜಿ ದಾದಾಕನ ಮೂಲ ವೃತ್ತಿಂದ ಅವು ಬುರ್ದು ಬೇತೆ ಬೇಲೆ ಮನ್ಪುನ ಒಂಜಿ ಇನ್ನಿತ ಪರಿಸ್ಥಿತಿ ಅಂಚ ಉಂಡು ಅಂಚ ಅದು ಮಾತೆರೆಗಳ ಸೇಮ್ ಒಂಜೇ ಪರಿಸ್ಥಿತಿ ಉಂಡು ನೇಮ ಪನ್ಪುಜಿ ಕೆಲವರಿಗೆ ಬಂಗ ಉಂಡು ಇತ್ತೆಲ್ಲ ಇಜ್ಜಿಂದ ಮನೆಯಲ್ಲ ಅಪ್ಪುಜಿ ಅಂಚ ಅದು ಆಟಿದ ಒಂಜಿ ತಿಂಗೊಲ್ದ ಒಂಜಿ ಮಹತ್ವ ಆಟಿಡು ಇತ್ತೆ ಪುರ ಅಲ್ಪ ತೂಪರ್ನೆಗಳು ಕೆಸರಡೊಂಜಿ ದಿನ ಆಟಿಡೊಂಜಿ ದಿನ ಆಟಿದ ಕೂಟ ಆಟಿದ ಲೇಸು ಗಮ್ಮತ್ತು ಅವು ಒಂದು ಪೂರ ಮಲ್ಪೇರು ದಾಯಿ ಮಲ್ಪೇರು ಪಂಡ ದುಂಬುದಕ್ಲೆಗೆ ಪೂರ ಐತ ಅನುಭವ ಉಂಡು ಇತ್ತದಕ್ಲೆಗೆ ಅನುಭವ ಇಜ್ಜವೆ ಪಂಡತೆ IT ಅವು ಒಂದು ಪಕ್ಕ ಇತ್ತದ ಜೋಕ್ಲೆಗೆ ಮೊಬೈಲ್ ಗುಂಡ ಬೇತದಾಲ ಹೆಚ್ಚಿನ ಜೋಕ್ಲೆಗೆ ಗೊತ್ತಿಜ್ಜಿ ಕೆಲವರಿಗೆ ಗೊತ್ತಿಜ್ಜಿಲ್ಲ ಪನ್ಪುಜ ಪೂರ ಅಂದುವೆ ಮೊಬೈಲ್ದ ಅವು ಅಂಚಾದ ಅಕ್ಲೆಗೆ ಒಂಜಿ ಪರಿಚಯ ಉಡುಂದು ಆಟಿದ ಲೇಸು ಕೋಟ ಆಟಿಡೊಂಜಿ ದಿನ ಕೆಸರಡೊಂಜಿ ದಿನ ನನ್ನ ಪೂರ ಸ್ಟಾರ್ಟ್ ಆಪುಂಡು ಸೊ ವರ್ಷ ಇತ್ತು ನಾವು ಪೂರ ಐಕೋಸ್ಕರ ಮಲ್ತೊಂದುಲ್ಲೇರು ಪಂಡ ಒಂಜಿ
ಒಂಜಿ ಬಂಗನ್ ಮರತ್ತದು ಒಂಜಿ ಐತ ಈ ಖುಷಿನ ಒಂಜಿ ಪಡೆವಡಂದು ಒಂಜಿ ಕಾರಣಲ ಆದಿಪ್ಪವು ದುಂಬು ಪೂರ ಅಂಡ ನಿಕ್ಲೆಗ್ ಆಟಿಡ್ ಅವು ಪೂರ ಲೇಸ್ದು ಇತ್ತಿನಿಂದ ಇಜ್ಜಂದ್ಲ ಎಂಕ್ ಆತ ಅನುಭವ ಇಜ್ಜಿ ಅಂಡಲ ಎಂಕ್ ಇಜ್ಜಿಂದ ಆಪುಂಡು ದಾಯೆ ಪಂಡ ದುಂಬು ಪೂರ ಈ ಬೇಲೆ ಒಂದು ಬಂಗನ ಇತ್ತು ನಲ್ಬಿನ ಆಯೋಜಿಸವನಕ್ಲೆ ಏರ್ಲ ಇಜ್ಜಂಡು ಇತ್ತೆ ಪೂರ ಸಂಘಟನೆ ಅತಂಡು ಅತನ ಜವನಿಯರು ಪೂರ ಮಸ್ತ್ ದುಂಬು ಬತ್ತದು ಸೇರ್ದು ಮಲ್ತೊಂದುಲ್ಲೇರು ಅಂಚಾದು ನಡ್ತೊಂದು ಪೋಪು ದುಂಬು ಪೂರ ಅಂಚಿನ ಆತ ಮಲ್ಲ ವ್ಯವಸ್ಥೆ ಪೂರ ಏರ್ಲ ಮಂತೊಂದು ಇಜ್ಜಾಂಡು ಸೊ ದುಂಬು ದಾಯೆ ಪಂಡವೇ ಪಂಡೆದೆ ಆಟಿಡ್ ಬಾರಿ ಬಂಗದ ತಿಂಗಳು ಅನ್ಸದು ಏರ್ಲದಾಲ ಮಲ್ಪೆರೆ ಪೋಂದಿಜ್ಜಾಂಡು ಸೊ ಇತ್ತ ಗಂಟೆ 11 ಕರೀಂಡು ಯಾನು ಆಟಿದ ಬಗ್ಗೆ ವಿಷಯ ತೆರಿಪೊಂದುಲ್ಲೆ ಏಕ್ ಗೊತ್ತಿತ್ತು ನಾತು ಪೂರ ಗೊತ್ತುಂಡು ಮಲ್ಲ ಏನು ಮಲ್ಲ ಸರ್ವಜ್ಞ ಇತ್ತು ಅಂಚ ಇತ್ತ ಗಂಟೆ 11 ಆಂಡು ಇಪ್ಪಗೂ ನಮ್ಮ ಆಟಿದ ಅಮಾಸ್ಯದ ಆಟಿದ ಕಷಾಯ ಬರ್ಪಿನ ಒಂಜಿ ಕೊರ್ಲು ಆಟಿದ ಕಷಾಯ ಬರ್ದು ಗಂಜಿ ಮೆತ್ತದ ಗಂಜಿ ಉಂಡುಪ್ಪುನಗಳು ಉಂಡುದು ಪತ್ರೊಡ್ಡೆ ತಿಮ್ಮನಗಳು ತಿಂದದು ಒಂಜಿ ದೇವಸ್ಥಾನಗ್ ಪೋಪಿನ ಒಂಜಿ ಪದ್ಧತಿ ಉಂಡು ನಮ್ಮ ಊರುಡು ಜಾಸ್ತಿ ಪೋಪಿನ ಮಣ್ಣ ಮುಲ್ಪ ಒಂಜಿ ನರಾರಿ ಪರ್ವತ ಒಂಜಿ ಕಾರಿಂಜ ಬೊಕ್ಕ ಹೈಯೆಸ್ಟ್ ಪೋಪೆರು ಈಶ್ವರನ ದೇವಸ್ಥಾನಗ್ ಜಾಸ್ತಿ ಎಲ್ಲೆ ಸೊ ಒಂಜಿ ನಮ್ಮ ತುಳುನಾಡ್ದ ಒಂಜಿ ಮಹತ್ವ ಅಂದು ಪನೋಲಿ ಇಟ್ಟಿಡು ಒಂಜಿ ನನ್ನೊಂಜಿ ವಿಷಯ ಒಂಜಿ ಉಂಡು ದಾದ ಪಂಡ ಆಟಿಕೆಲೆಂಜೆ ಕೇಂದಿಪ್ಪರ್ನಿಗಳು ದಾದ ಪಂಡ ಈ ದುಂಬು ಅವೇ ಪಂಡತೆ ಮಸ್ತ್ ಬಂಗೈತನಿಗೆ ಅವೇನು ಆ ಮಾರಿ ಕಲೆಪುನೆಗೋಸ್ಕರ ಮಾರಿ ಕಲೆಯರೆ ಕೊನೆಯರೆ ಅಂದು ಬರ್ಪಿನ ಆಟಿಕಲೆಂಜೆ ಒಂಜಿ ಎಂಕ್ ಪನ್ಪುನ ಕೇಂದೆ ಸೊ ತಪ್ಪಾದಿತ್ತನ ಸಾರಿ ಸೊ ಅಂಚ ಒಂಜಿ ಆಟಿಕೆಲೆಂಜನ ಮಹತ್ವಲ ಈ ಆಟಿಡು ಉಂಡು ಪನ್ಪೆ ಈತ್ ಪನ್ನೊಂದು ಯಾನು ಒಂಜಿ ಎಲ್ಯ ವ್ಲಾಗ್ನ ನಿಕ್ಲೆಗ್ ಈ ವ್ಲಾಗ್ ಇನ್ಫಾರ್ಮೇಟಿವ್ ಆದಿಪ್ಪಂದಲ ಯಾವು ದಯಪಂಡ ಮಸ್ತ್ ಜನಕ್ಕೆ ವಿಷಯ ಗೊತ್ತಿಪ್ಪುಂಡು ಕೆಲವರೆಗೂ ಗೊತ್ತಿಪ್ಪುಜಿ ಅಂಚದು ನಿಕ್ಲೆಗ್ ಒಂಜಿ ಇನ್ಫಾರ್ಮೇಟಿವ್ ಆದಿಪ್ಪುಂದು ಎನ್ನುವೆ ಸೊ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಏನ ಚಾನೆಲ್ ಎಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದಿತ್ತಂಡ ಚರಣ್ ರಾಜ್ ಕರ್ಕೆರೆ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತದ ತೂಲೆ ಅಂಚನೆ ಕೈತಳಿಪ್ನ ಬೆಲ್ ಬಟನ್ ಪ್ರೆಸ್ ಮಂತದ್ದು ಆಲ್ ಕೊರ್ಲೆ ಓಕೆ ಈತ್ ಪನ್ನೊಂದು ನಮ್ಮ ಜಕ್ರಿಪೇಟೆಗೆ ಇತ್ಯ ಈತ್ ಪನ್ನೊಂದು ಯಾನು ಈ ವಿಡಿಯೋನು ಎಂಡ್ ಮನ್ಪೆ ಸೈನಿಂಗ್ ಆಫ್ ವಿತ್ ಚರಣ್ ರಾಜ್ ಕರ್ಕೆರ ಥ್ಯಾಂಕ್ ಯು ಸೋ ಮಚ್ ಟೇಕ್ ಕೇರ್ ಗುಡ್ ನೈಟ್ ಆಟಿದ ಅಮಾವಾಸ್ಯದ ಶುಭಾಶಯ ಈ ವಿಡಿಯೋ ಪಾಡ್ನಾಗ ಮೋಸ್ಟ್ಲಿ ಈ ವಿಡಿಯೋ ಪಾಡ್ನಾಗ ಏನು ಆಟಿದ ಅಮಾವಾಸ್ಯದ್ದು 2 ದಿನದ ಬೊಕ್ಕ ಪಾಡಿಯಲ್ಲ ಚಾನ್ಸಸ್ ಉಂಡು ಸೊ ಬೇಜಾರು ಮಾಡ್ಕೊಡ್ಸಿ ಮಾತಾಡಿಗಳ ಬಿಲೇಟೆಡ್ ಆಟಿದ ಅಮಾವಾಸ್ಯೆ ಹೆಡ್ ಥ್ಯಾಂಕ್ ಯು ಸೋ ಮಚ್